ಪಾಲಿತು ಗಜವದನ ಸುಗುಣ ವಿಶಾಲ ದಯಾಸದನ ಗಜವದನ ಆ ಆ ಆ ಪಾಲಿತು ಗಜವದನ ಸುಗುಣ ವಿಶಾಲ ದಯಾದನ ಸುಗುಣ ವಿಶಾಲ ದಯಾದನ ಗಜವದನ ಬಾಲೆ ಗಿರಿಜಯಣ ಬಾಲನನೆ ಬಾಲೆ ಗಿರಿಜಯನ ಬಾಲನನೆ ರಿಪು ಜಾಲವದವನಿ ಶೀಲಮಯನಿದೆ ಪಾಲಿತು ಗಜವದನ ಸುಗುಣ ವಿಶಾಲ ದಯಾದನ ಗಜವದನ ಪಾಲಿತು ದುಂಬು ಭೋಜನ ಕೈಕೊನುಣ ಜಗದಂಬಿಕೆ ನಮಗೆ ಸ್ವಾಮಿ ಗಣಪನೇ ದುಂಬು ಸುಗಿಪುವೆ ಜಂಬುನೇರಳೆ ಕರ್ಬುನುಲ ಕೊರದು ಅಂಬೆಕಾರದ ಬಾಲೆ ಬಗುದಿಗೆ ಕಂಬ ಪುಡದಲ ಬತ್ತಿದೇವಿರೆ ನಂಬಿಗಡಯಿನ ಕೊರುವೆ ಜೀಗದೆ ಯಕ್ಷಗಾನೊಡುಳ ಪಕ್ಕಿಲ ಬುಲ್ಪುನ ಪೊರ್ತುಗುಲಾನೆ ಬೇಗ ಬೇಗನೆ ಲಕ್ಕಿದು ಸಿತ್ತನ್ನೇ ಏ ಸಿದ್ದರಾಮನೇ ಪಕ್ಕಿಲ ಬುಲ್ಪುನ ಪರ್ತುಗುಲಾನೆ ಬೇಗನೆ ಲಕ್ಕಿದು ಚಿತ್ತಲ್ಲೆ ಬೇಗನೆ ಲಕ್ಕದು ಚಿತ್ತಲ್ಲೆ ತರವೆ ಚೆಂಕಲ ಉಂಡುಲ ಕೇರಳೆ ತರವೆ ಚೆಂಕಿಲ ಉಂಡುಲ ಕೇರಳೆ ಅರದಪ್ಪನ ಬೇನದ ಮಗನಿಗೆ ಪಕ್ಕಿಲ ಪುಲಿ ಪುನ ಪರ್ತುಗುಲಾನೆ ಬೇಗಲ ಲಕ್ಕದು ಚಿತ್ತಲ್ಲೆ ಸಿದ್ದರಾಮಣ್ಣೆ ಸಿದ್ದರಾಮೇ ಪಾತೆರ ಬಂಡೇರಿ ದಾದನ ಮಾನವ ಜನ್ಮ ದೊಡ್ಡದು ಹಾಳು ಮಾಡಬೇಡಿ ಹುಚ್ಚಪ್ಪಗಳಿರ ಅವೆಂಚೆ ನೆತ್ತ ಅರ್ಥ ದಾದ ದಾದಾವು ನರಮಣ್ಯನ ಜನ್ಮ ಬಂಪಣವು ಬಾರಿ ಮಲ್ಲವು ಹಾಲು ಮಲ್ತೋ ನೋಡ್ಚಿ ಮರಲೇರೆ ಅನ್ ಬಂಡಿನಿ ಹ, ಗೊತ್ತುಂಡೆ ಹ, ಹ. ಅತಿ ನರಮಣಿ ನೂದು ಜನ್ಮೋಡು ಪುಣ್ಯ ಮಂತನತ ಫಲವಾದ ಒಂಜಿ ಜನ್ಮೋಡು ನರಮಣಿ ಅದು ಪುಟ್ಟುನ್ಗೆ ಅಂದ ನರಮಣಿ ಅದು ಪುಟ್ಟಿನ ಬುಕ್ಕ ನಾಲ್ ಜನಕ್ಕೂ ಉಪಕಾರ ಮಲ್ಪೆರೆ ಆಗಿಲ್ಲ ತೊಂದರೆ ಜಿ ಉಪದ್ರ ಮಿನಿ ಮಲ್ತದ ಸೈಯೊಡ್ಚಿ ಮರಲೇರೆ ಅಂದ ಐತ ಅರ್ಥ ಹಾ ಹಾ ಬೊಕ ನರಮಣ್ಯನ ಜೀವನ ಬಂಡ ಎಂಚ ಗೊತ್ತುಂಡೆ ಎಂಚನ ಒರ್ಂಬದ ಮಗ್ಗಿದೆಲೆ ಕಪ್ಪುಡ್ಗೆ ಅವೆಂಚೆ ಒರ್ಂಬದ ಮಗ್ಗಿ ಗೊತ್ತುಂಡೆ ಇಜ್ಜಿ. ಒಂಬತ್ತೊಂದ್ಲಿ ಒಂಬತ್ತು ಒಂಬತ್ತು. ಒಂಬತ್ತೆರಡ್ಲಿ ಅಲ್ಲೇ ಗೊತ್ತು ನನಗೆ. 18 18. ಒಂಬತ್ ಮೂರ್ಲಿ 27 ಹಾ. ಒಂಬತ್ ನಾಲ್ಕ್ಲಿ 36 9 5ಲಿ 45. ಆ ಉತ್ತರ ನಿಂಚಿಡ್ದು ತುಲಿ. 9 2ಲಿ 18, ಒಂಜಿ ಮೂಲ್ಪಲ ಎಣ್ಮ ಮೂಲ್ಪಲ. ಮುಲ್ಪಲ. 9 3ಲಿ 27, ರಡ್ಡು ಇಂಚಿಲ 7 ಇಂಚಿಲ. ಐದು ಬುಕ್ಕ ನಾಲ್ಕು ಬಣ್ಣಗ 3 ಇಂಚಿಲ 6 ಇಂಚಿಲ. ಐನೇಕ್ ಬಣ್ಣಗ 4 ಇಂಚಿಲ 5 ಇಂಚಿಲ. ಆಂಡ ಐನೇರ್ದು ಬುಕ್ಕ ಎಂಚೊಂಡು ತುಲೆ. ಎಂಚ? 9 6ಲಿ ಏತಿ? ಏತ್? ಏತ್ ಈರೆಗ್ ಮಗ್ಗಿ ಗೊತ್ತುಜ್ಜಿ? ನೀರು ಬುಕ್ಕ ದಯಗೊಳ್ಳುದಿನ್ನೆ ಮುಲ್ಪ ಏತಿ? ಅಲ್ಲಿ. ಈರೆ ಗೊತ್ತು? ಹೆಂಗ್ ಗೊತ್ತುಜ್ಜಿ? ನಿಕ್ಲೆಗ್ ದುಡ್ಡು ಲೆಕ್ಕ ಮಲ್ಪೆರೆ ಮಾತ್ರ ಗೊತ್ತುಪುನು. ಮಗ್ಗಿ ಸುರುಕು ಕಾಲ್ಪೋಡು. ಹಾ, ಅಂಚ ಉತ್ತರ ತೂಲೆ. ಸುರುಕು 9 2ಲಿ 18 ನಾವು, 9 9ಲಿಗೆ ಎತ್ತನಗ 81 ಆಪುಂಡು. ಇಂಚಿತ್ತಿನ 1 ಇಂಚು ಬರ್ಪುಂಡು, ಇಂಚಿತ್ತಿನ ಏನುಮ ಇಂಚು ಬರ್ಪುಂಡು. ಅಂಚನೆ ನರಮನ್ಯನ ಜೀವನಲ ಐನ್ ಐವರದ್ದು ಬುಕ್ಕ 9 5ಲಿ 45 ಬುಕ್ಕ ತಿರ್ಗೊಂದು ಬರ್ಪುಂಡು. ಉತ್ತರ ಮೂಲು ಕಮ್ಮಿ, ಮೂಲಿ ಹೆಚ್ಚಾವೊಂದು ಬರ್ಪುಂಡು. 5 ವರ್ಷದ ಬುಕ್ಕ ನರಮನ್ಯ ಅಂಚನೆತಿ. ಎಂಚ? 5 ವರ್ಷ ಕರಿಂಡ ಕಂಡನ್ಯನ ಸಂಪಾದನೆ ಕಮ್ಮಿ ಆಂಡ್. ಅಂದ್. ಇಲ್ಲಲ್ದ ಖರ್ಚು ಹೆಚ್ಚಾಂಡ್. ಹೆಚ್ಚಾಂಡ್. ಕಂಡನ್ಯಾಗ ಪ್ರಾಯ ಹೆಚ್ಚಾಂಡ್, ಬುಡೆದಿಗೆ ಪ್ರಾಯ ಕಮ್ಮಿ ಆಂಡ್. ಅಲ್ಪರ್ದು ಶುರು ಆಪುನೆ. ಹಾ, ಹಾ. ಕಂಡನಿ ಬುಡೆದಿಗೆ ಗಲಾಟೆ ಶುರು ಆಪುನಲ್ಪ. ಐವರ್ದು ಬೊಕ್ಕ. ಆ ಕಂಡನ್ಯಾಗ ಪ್ರಾಯ ಹೆಚ್ಚಾಯಿ ಬೆಟ್ಟಿಗೆ ಬುಡೆದಿಗೆ ಮಂಡೆ ಚಾಯರ ಶುರು ಆಪುಂಡು. ಅವು ಇಂಚಿ ನಾಯರ್ಗಳಾತ್, ಇಂಚಿ ಬಲ್ಲುಗಳಾತ್. ಅಂಚಿ ಒಡೆಲ ಪಿದಡ್ನಗ ತೂವೋಡು ಪಾತದ ಊರ್ದುನು ಮಂಡೆಗೆ ಮಾತ ಕಪ್ಪು ತುನಿಗೆ ಬೊಲ್ದು, ಬೊಲ್ದು ಕಪ್ಪು ಉರ್ತುನು ಬುಡೆದಿ. ಈ ಸಾವಿರ ನಂಜೆ ಎಡ್ಡೆ ಅಂಗಿ ಪಾಡಿಯರ್ಲ ಸಂಕಡ ಇರಿಗೆ. ಅಂದೆ. ಏರ್ಲ ಈ ಏನನ್ ತುನಗ ಪರಬನೊಟ್ಟಿಗೆ ಪಾಲ್ ಅನ್ಪೇರು. ಅಂಚ ನರಮ್ಮಾನಿ ಬಂಡ ಎಂಚಪ್ಪೊಡು ಗೊತ್ತುಂಡಿ? ಎಂಚನ್ನ? ನರಮ್ಮಾನಿ ಬದುಕೇರೆ ನಮ್ಮಡೆ ಎಂಚಿನ ಜಿಲ್ಲ ತೊಂದರೆ ಇದ್ದಿ. ಒಂಜಿ ಏರೆಗ್ಲ ಬೇಜಾರ ಒಂದ್ ಲೆಕ್ಕ ಬದುಕೋಡು. ಅವು ಬೋಡು. ಎನ್ನ ಜೀವನ ತೂಲೆ. ಪನಿಯಾರೆ ಭಾರಿ ಎಡ್ಡೆ ಪುದಾರ್ ದೀತೇರೆ ಎಂಕ ತೀರಿನಕ್ಲು. ಪುದಾರ್ ಗೊತ್ತು ನೆನ್ನ? ಎಂಚ? ಸಿದ್ದು. ಸಿದ್ದು? ಸಿದ್ದು. ಆ ಬಾಯಿಡ್ದು ಬಲ ಅಗ್ಗುನ? ಬಾಯಿಡ್ ಬಾರ್ದ ಅಗ್ಗಿನ ಸಿದ್ದು ಅತ್ತಿ. ಬೊಕ? ಕಣ ಕಣದಲ್ಲಿ ಕೇಸರಿ. ಕೇಸರಿನ ಕೆಂಪು ಅಂಗಡಿ. ಕೆ ಅವು ಅತ್ತಿ. ಬೊಕ? ಸಿದ್ದು. ಸಿದ್ದು. ಪುದಾರ್ ಸಿದ್ದು. ಖಾಲಿ ಸಿದ್ದು? ಖಾಲಿ ಸಿದ್ದು ಅತ್ತು. ಬೊಕ? ಸಿದ್ದರಾಮಿ. ಹಾ? ಸಿದ್ದರಾಮಿ ಪುದಾರಿ ಅಣ್ಣಂಚ ಸಿದ್ದರಾಮಿ. ಬೊಕ ಇತ್ತೆ ಸಿದ್ದು ಅಂದ್ ಪಂಡ. ಅವೊಂಜಿ ರಡ್ಡು ವರ್ಷ ತುಂಬ ಪಾಗತ್ತನೆ ನಾನು. ಹೌದೇ? ಬಾಚಿ ಉದ್ದ ಆಪುನ ಮಂಡದ ಪಾಗತ್ತನೆ, ಖಾಲಿ ಸಿದ್ದು ಮಾಲ್ತೀನಿ. ಮತ್ತೆ ಮುರನಿಡ್ದಕ್ಕ ಕೂಡ ಪಾಗತ್ತೆ. ಅವೆಂಚ? ನನ್ನ ಸಿದ್ದರಾಮಿ ನಿಪ್ಪಾಡು. ಹಾ, ಹೌದೇ ಹೇಗೆ? ಇಪ್ಪಾಡು ಎಡ್ಡೆ ದೇಬೇರ್ನ ಪುದಾರತ್ತೆ ಬೋಡ ಆಪುಂಡು, ನಾಲ್ ಜನ ಉಪಕಾರ ಆಪುಂಡತಿ. ಅಂದ್ ಅಂದ್ ಅಂದ್. ದೇಬೇರ್ನ ಪುದಾರ ಅಂಚ ದಿಯೋಂದಿನಿ. ಬೊಕ ಈರ್ದಾಗಿದ್ದೇನೆ ತರಿಯೆ. ಯಾನೊಲ್ಲೆ ಮಿಂದ ಅದಲ್ಲ ಮಿನಿ ಧರ್ಮ ಕೊರ್ಪರಂದ್. They ದಾದ ಧರ್ಮ ಕೊರ್ಪುನು? ಧರ್ಮಕ್ಕೆ ಎಂಕೇರ್ಲ ಕೊರಡು. ಧರ್ಮಕ್ಕೂ ಧರ್ಮಕ್ಕೂ ಕೊರಿಯರ್ ಬಲ್ಲಿ ನರಮನೆ ಅದು. ಹೌದೇ? ಧರ್ಮಕ್ಕೂ ಕೊರ್ನ ಅಹಂಕಾರ ಆರ್ಪುಂಡು. ಇಜ್ಜಿ, ಕೊರಡು. ಇಜ್ಜಿ, ಧರ್ಮ ಕೊರ್ನ ಬಿಲೆ ಪೂಜೆ ಆಯ್ತು. ಧರ್ಮ ಕೊರಡು ಸಿದ್ದರಾಮ ನಿನ್ನ ಪುದಾರ್ ಪನ್ಪೇರೆ. ಇಜ್ಜಿ, ಯಾನ ಯಾನಂತೂ ಧರ್ಮಕ್ಕೂ ಕೊರ್ಪುಜಿ. ಧರ್ಮಕ್ಕೂ ಕೊರ್ಪ ಅಂದ್ ಮನ್ಪ ಧರ್ಮ ಕೊರ್ಪುಜ. ಹೌದಾನೆ? ಧರ್ಮಕ್ಕೂ ದಯ ಕೊರಡು. ದಯ. ನರಮನಿ ಬೆಂದನ ಮಾತ್ರ ಫಲತಿ ಕೊಡು ದಿನ ಐತಂ ಬಿಲೆ ಗೊತ್ತಾಪುಜಿ. ಬೊಕ ನೆರ್ಪುನಗಳು ಬಿರಾವರ್ದ ಎಂಚಿನ ಆಲ್ತನ ನೆರ್ಪಿ. ಅದು ನಿನ್ನ ಅಡಿಂಚಿನ ಒಂದು ಬೋಡೆ ಕೊರ್ರೆ. ಏನ್ ಅಂದೆ ನಂಕೆ ಬುಕ್ಕೋರಿ ಕೊರಡತಿ. ಅವತ್ತಿಯೇ ಬೇರೆ. ಇತ್ತೆ ಪುದರಿಡು ನಾದ ಉಂಡು. ದಾದ ಉಂಡು. ನರಮಣಿ ನಡಪುನ ಜೀವನದ ನದರಿಡುಪುನ ಎಂಚಿನತ್ತಿಲ್ಲ. ಎಂಚ? ಇತ್ತೆ ನರಮನೆಗೆ ಬಿಲೆ ಬರೋಡು ಅಂಡ ದಾದ ಬೋಡು? ದಾದ ಬೋಡು? ಕೈಟ್ ಕಾಸು. ಕಾಸು ಬೋಡು. ಹಣ ಇಲ್ಲದ ನರಮಣಿ ಪುನಕ್ಕಿಂತಲೂ ಕಡೆ. ಅವೊಂದು. ಬೊಕ್ಕ ಏನ್ ಇಡೆ ಬಣ್ಣಗ ತುಯ್ಯಾರ ಒಲ್ಪ ಒಂತೊಂದು ಲಂಜಿ ನಾಯಿಲ ಬತ್ತು ಕಾರ್ ತೇರ್ತೀನಿ. ಆ ನಮ್ಮಡ ಕಾಸು ಇದ್ಯತ್ತ ಐಕ್ಲ ಅಂದಾಜ್ ಆಪುಜಿ. ಗೊತ್ತಾತನ, ಗೊತ್ತಾತನ ಐಕಲ. ಆ ಅಂದು ಜೂಂಡ ಸಹಿತ ನನ್ನ ಐಕ್ಲ ಗೊತ್ತಾಪುಜಿ. ಅಂದೆ. ಕಾಸು ಮಲ್ಪೊಡು ನಡ ದಾದ ಆಲ್ಪುಂಡು? ದಾದ ಆಲ್ಪುಂಡು? ಕಾಸು ಮಲ್ಪೊಡು ನಂಡ ಇತ್ತೆದ ಕಾಲೋಡು ಎಡ್ಡೆ ಸಾಧ್ಯ ಹೋಗುತ್ತುಂಡಿ. ಓ. ಆಟದೊಟ್ಟಿಗೆ ಬೋಡು. ಏಯ್. ಯಕ್ಷಗಾನ. ಅವೆಂಚ ಆಟದಟ್ಟು? ಯಕ್ಷಗಾನ ದುಡ್ಡು ಬೇರೆ. ಎಂಚ? ಯಕ್ಷಗಾನ. ಎಂಚ? ಬಂಗ ಉಂಡ. ಬೊಕ ಬಂಗ ಅತ್ತ? ಎಂಜಿನ ಬಂಗ? ಬಂಗ ಕೆಲವದ ಮಾತ್ರ ಆಟೋಡು ಬಂಗ. ಓ ಬಂಗ? ಕೆಲವದ ಬಾರಿ ಸುಲಭತಿ. ಇಜ್ಜಿ ಮಾರಾಯ, ಬೈಯಾಗ ಒರ್ಮ ಗಂಟೆ ಸುರು ಮಲ್ತನ ಕಾಂಡೆ 6 ಗಂಟೆ ಮುಟ್ಟ ಬೊಬ್ಬೆ ಬತ್ತುಡು. ಅಂದ್ ಅವು ಏರ್ ಬೊಬ್ಬೆ ಆತುನು? ಏರ್ ಬೊಬ್ಬೆ ಆತುನು? ಆಸ್ಯದಯ ಮಾತ್ರ ಬೊಬ್ಬೆ ಆತೀರೆ ಕಾಂಡೆ ಮುಟ್ಟ ಕಾತೇಡು ಶುರು ಆಯ್ನ. ನೀರು ಭಾಗತೇರ್ ನಕಲು ಮೂಜಿ ಮೂಜಿ ನಾಲ್ ನಾಲ್ ಜನ ಭಾಗ ಬಗಾರ್ ಬೇರೆ ಗೊತ್ತುಂಡೆ. ಅವೆಂಚ? ಸುರುಕು ಸಂಗೀತ ಒಂಜಿ ಜನ, ಐದು ಬುಕ್ಕ ಪತ್ತೊಂಜಿ ಮುಟ್ಟ ಒಂಜಿ ಜನ, ಐದು ಬುಕ್ಕ ರಡ್ಡರೆ ಮುಟ್ಟ ಒಂಜಿ ಜನ, ನಾಲರೆ ಮುಟ್ಟ ಒಂಜಿ ಜನ, ಕಡೆ ತಾರೀಕು ಎಡ್ಡೆ. ಎಂಚ? ನಾಲರೆ ಹಿಡ್ದು ಐನ ಐನೇ ಕಾಲ ನಮಗಿತ್ತದ. ಅತ್ತೆ ಹಾಸ್ಯಗಾರರು ಬಕ? ಹಾಸ್ಯಗಾರ ಒರಿ ಈಯೆ ಮಾರೆ. ಒರಿ ಏತ್ ಗಂಟೆ ಸುರು ಮಲ್ಪುವೆರು? ಆಯ್ ಸಾಧಾರಣ ಒಂಜಿ ಪತ್ತೊಂಜರಕ್ಕೆ ಬೊಗ್ಗೆಂಡ ಪುಲ್ಯ ಮುಟ್ಟ ಒರಿಯೆ ನರಕಾವತ್ತು ಸೈ. ವೀಲ್ಯ ತಿಕ್ಕಿನಟ್ ಎಡ್ಮ ಸಾರಾಯ ಒರಿಯೆ ಕೊನೊಪು ಜನ. ಎಡ್ಮ ಕೊಂಡು ನನ್ನ ಬೊಕ್ಕ ಬಂಗಾರ ಪೂಜೆನ ಅವತ್ತಿ. ಬೊಕ್ಕ? ಇರು ಬಂಗಾನ್ ಬಂಡರತಿ. ಅಂದೆ. ಬಂಗ ಮಾತಲ ಬಂಗನೆ. ಬಂಗಾನೆ ಬೊಕ? ಸುಲಾಭ ಅವು ಗೊತ್ತುಂಡಿ? ಓವ? ಸುಲಾಭ ಈ ಪ್ರಪಂಚಡು ಪಂಡ ನನೋರಿ ಮಲ್ಪುನ ಬೇಲೆಗೆ ಕುಲೊಂದು ಕೊಂಗಿ ಕಟ್ಟಿಯಾರೆ. ಅವೆಂಚ? ಅವು ಸುಲಭ. ಅವು ಅಂಚಾಂಡ್ ಒಂದು ಇಂಚಾಂಡ್ ಅವು ಮಣಿಪಂದೆ ಕುಲೊಂದು ಆಪುನತೆ ಅಂಚ. ಅವು ಸನ್ನಿ ಮೀರಾಡ್ ಪುಡ್ಲಿ ಅತ್ತು ಆಟನೇ ಯಾನ ಆಯ್ಕೆ ಮಲ್ತಿನ ದಯ. ದಾಯ ದಾಯ ಸಿದ್ಧ. ಆಟೋನೇ ದಾಯಗ ಆಯ್ಕೆ ಮಲ್ತಿನ. ದಾಯ ಸಿದ್ಧ. ದಾಯಗಾದಿಪ್ಪು. ದಾಯಗಾದಿಪ್ಪು. ಈರೊಂಜ ಪಲ್ನಿಗೆ ದಾಯಗಾದಿಪ್ಪು. ಹೆಂಗ್ ಗೊತ್ತಾಂಡೆ? ದಯ. ಬಂದಿಜಿಂದಾರೆ. ಆ ಬಂಜಿ ದಿಂಜಾರಿ ಬೊಕ್ಕ ಎಂಜಿನ ಮತ್ತ ತಿಕ್ಕೊಂಡು ಆಟೋಡು? ಆಟೋಡು ಸುರೂಕು ಗಂಜಿ ಒಣ ಸುಂಡೆ. ಬಯ್ಯಾಡು. ಬಯ್ಯಾಗ ಅಡ್ದಕ್ಕೊಂಜಿ 10 ಗಂಟೆ ಅನಗ ಖಾಲಿ ಒಂಜಿ ಪರಿಹಾರ ಕೊರ್ಪೇರು. ಹ್ಮ್ ಪತ್ತೊಂಜರೆ ಗಂಟೆ ಅನಗ ಒಂಜಿ ಚಟ್ಟಂಬಡೆ ಬರ್ಪುಂಡು. ಅಡುಗೆ ಒಂದ ಅಡೆ ಈರಿ ಹಿಡ್ದು ನನಲ ದುಂಬು ಓದು ಜಾರತಿ ಚಟ್ಟಂಬಡಿ ಹಿಡ್ದು ಐಕತ್ತೆ ಬೊಕ್ಕ ಆಟೋ ಯಕ್ಷಗಾನ ಅಂದ್ ಪಂಡ ಯಕ್ಷಗಾನದ ಬೆಲೆ ಗೊತ್ತುಂಡ ಬೇರೆ ಎಂಚೆನ ಯಕ್ಷಗಾನ ಪಂಡ ದಾದ ದಾದ? ಕರಾವಳಿದ ಗಂಡುಗಳ ಪಂಡ ಯಕ್ಷಗಾನ ಅಂದ ಒಂದು ಕರಾವಳಿದ ಗಂಡುಗಳೆಂದೇ ಯಕ್ಷಗಾನವನ್ನು ದಾಯ ಬಂಡೇರಿ ದಾಯ ಗಂಡೇರಿ. ಮೂಜಿ ಲಕ್ಷ ನಾಲ್ ಲಕ್ಷ ದೇತೊಂದು ಒಂಜಿನ ಒಂತೆ ಪೊರ್ತುದು ಒಂಜಿ ಮಧ್ಯರಾತ್ರಿ ಮುಗಿಪುಣಂಚಿನ ಎಡ್ಡೆಡ್ಡೆ ಕಲೆ ಕುಲುಜ್ಜಾನ ಉಂಡು. ಪದ್ಯ ಅನ್ಪುಣಜ್ಜ ಉಂಡು. ಆಂಡಲ ಗಂಡು ಕಲೆಂದ ಆಟವನ್ನು ದಾಯ ಬನ್ನಿ ದಾಯ ಬಂಡೇರಿ ಒಂಜಿ ರಾತ್ರಿ ಬೊಲ್ಪ ದುಂಬು ಗಾಯನ ವಾದನ ಭಾಷಣ ಸಂಭಾಷಣ ಇಂಚಿತ್ತಿನ ವೇಷಭೂಷಣ ಇಂಚಿನ ಐನಿ ಸೇರ್ನಂಚಿನ ಕಲೆ ಒವು ಕೆಂಡ ಯಕ್ಷಗಾನ ಮಾತ್ರ ತುಳುನಾಡು ಬೇತೆ ಒವು ಉಂಡು ಅತ್ತ ಬೊಕ ಎಡ್ಡೆಡ್ಡೆಂದುಂಡು ತುಲೆ ನಮ್ಮ ದೇವರಾಯನಂಚಿನ ವಿಷ್ಣು ಪುರಾಣ ಶಿವಪುರಾಣ ಗರುಡ ಪುರಾಣ ದೇವಿ ಪುರಾಣ ಇಂಚಿತ್ತಿನ ಪುರಾಣಲೇನೆ ಜನಕುಲೆಗ್ ಸುಲಭಡು ತೆರಿಪವನ ಕಲೆ ಒವು ಕೆಂಡ ಯಕ್ಷಗಾನ ಮಾತ್ರೆ ಅವ್ವಂದೆ ಬೇತ ವೈಟ್ಲ ತೆರಿಪಾಯರಪ್ಪನ ಇಜ್ಜಿ. ಒಂಜಿ ರಾತ್ರಿ ಬೊಲ್ಪಾವಡ್ ದುಂಬು ಜಾರಂದಯೆ ಮೈಸಂದಯೆ ಕೊಡಮಂದಯೆ ಮಂತ್ರದೇವತೆ ಕೊರಗಜ್ಜೆ ಇಂಚಿತ್ತಿನ ಎಡ್ಡೆಡ್ಡೆ ದೈವಲ್ನ ಕತೆಕುಲೇನೆ ಇತ್ತೆದ ಜನಕುಲೆಗ್ ಸುಲಭಡು ತೆರಿಪವನ ಕಲೆ ಒವು ಕೆಂಡ ಯಕ್ಷಗಾನ ಮಾತ್ರೆ ಆ ಬೇತೆ ಒವ್ಲುಂಡ ಇಜ್ಜಿ. ನಮ್ಮ ಐತಿಹಾಸಿಕ ವೀರರಾಯನಂಚಿನ ಕೋಟಿ ಚೆನ್ನೇರಿ ಕಾಂತಬಾರೆ ಬುಧಬಾರೆ ದೇವಪುಂಜೆ ತುಳುನಾಡ ಸಿರಿ ಮುಕುಲ್ನ ಕತೆಕುಲೇನು ಸುಲಭಡು ಜನಕುಲೆಗ್ ತೆರಿಪವನ ಕಲೆ ಒವು ಕೆಂಡ ಯಕ್ಷಗಾನ ಮಾತ್ರೆ ಅವ್ವಂದೆ ನಾನೆಲ್ಲ ಒಂಜುಂಡು ಗೊತ್ತುಂಡೆ ಒವ್ಯೋ? ಒಂಜಿ ರಾತ್ರಿ ಬೊಲ್ಪಾವಡ್ ದುಂಬು ನಾಲ್ ನಾಲ್ ಕೋಟಿಗೆ ಪೋದು ಮೂಜಿ ಮೂಜಿಯೇ ಪದ ಬಂಡದು ಐನ್ ಐನ್ ಸಾವಿರ ಕಣಪುನ ಕಲೆ ಒವು ಕೆಂಡ ಅವು ಯಕ್ಷಗಾನ ಬೇತೆ ಒವು ಅತ್ತಿ. ನನ್ನ ಯಾನ್ ಬಿಡ್ರೆ ಯಕ್ಷಗಾನ ಅಂದೆ. ಇಂಚಿತ್ತನ ಇಂಚಿತ್ತಿನ ಕಲೆ ಉದ್ಧಾರ ಅವಡು ಕಾರಣ ಏರಿ ಏರಿ. ಕಲಾ ಪೋಷಕೇರ್ತನ ಮಾತ್ರ ಕಲೆ ಉದ್ಧಾರ ಅವು ಬೋಡು ಅಯ್ಯಾಡ ಆಟೋಗೆ ಯಾನ್ ಪೋನಾಗ ಯಾನ್ ನಡ್ತೊಂಬೋನಾಗ ಎನ್ನ ಗ್ರಾಚಾರ ರಾವಂದ್ ಪೋತು ಎಂಚನ್ನ ದಾನಿಕೊಳ್ಳ ಪೋತು ಬಂಡೆ ಅಣ್ಣ ಯಾನ್ ಈ ಸರ್ತಿ ಆಟೋಗೆ ಬರ್ತೆ ಹಾ ಏತ್ ಹೊರ್ತು ಬರ್ಪಮ್ಮೆ ಅಣ್ಣ ಬೈಯಡೊಂಜಿ ಒರ್ಂಬರೆ ಅವು ಬಣ್ಣಗ ಅಂಡೆ ಬಂಡಿ ಒಟ್ಟಿಗೆ ಆ ಜನ ಕುದ್ಯದ ನರಮಲ್ಲ ದನಿಕುಲು ಡೆಮ್ಮೆಗ ಇಟ್ಟು ಪುಚ್ಚದ ಲೆಕ್ಕ ಲಾಗಿ ದೊಂಜಿ ಬಿಡ್ತಾನೆ ರಾತ್ರಿ ಒರ್ಂಬರೆ ಐವು ಕೈ ಎಂಚಿನ ಒಣಸದ ಪಾಲೆದ ಬಟ್ಟಾಲ ಪೆಜೇರಿ ಆರ್ಪುಣ್ಣ ಎಂಕಲ್ನ ಕಾಲಮಿತಿ ಬೈಯಡ ಆಜಾರಕ್ಕೆ ಶುರು ಆಪುಣ್ಣ ಹಾ ಇತ ಕಾಲ ಮಿತಿ ಉಂಡದ ಕಾಲಮಿತಿಗೆ ಅಂಚ ಬಂಡ ಎನ್ನಲಕತ್ತನ ಒಂಜಿ ಪಾಪದ ಕಲ ಇದರಿಗೆ ಪಗೆಲ್ ಬೇಲೆಗೆ ಬೋದು ರಾತ್ರಿಗೆ ಆಟೋ ಬರ್ಪುನಕ್ಕೆ ಏತ್ ಬಂಗಾಂಡತೆ ಕಾಲಮಿತಿ ಬಕ್ಕ, ಬಕ್ಕ, ಬಕ್ಕ. ಆಂಡ ಒಂಜಿ ಸಮಾಧಾನ ಓವಿಯ? ಎಂಕ್ಲೆಕತ್ತನಕ್ಲೆಗೆ ಬಂಗಾಂಡಲ್ಲ ನಿಕ್ಲೆಕ ಮೂಜಿ ಮೂಜಿ ಮುಗಿತು ಬರ್ಪುನಕ್ಲೆಗೆಲ್ಲ ಬಂಗಾತನತಿ ಅವು ಹಿಂದೆ ಒಂಜರಕ್ಕೆ ಪೋನ ನಾವು ಮುಗಿದ ಮುಗಿಯಂದೆ ಬುಕ್ಕ ಅತಿ ಅವತ್ತಿ ಇತ್ತೆ ಯಾನ ಪಾತ್ರ ಪೋನ ಓಡಿ ಓಡಿ ಪೋಯಂ ಬೇರೆ ಯಾನಿತ್ತೆ ಪಿದಡ್ ನೋಡು ಗೊತ್ತು ದೂರೆ? ನಮ್ಮ ಈ ಎರ್ಮಾಲ್ದ ಊರುಡು ಹಾ. ಎರ್ಮಾಲ್ ಬೂಡುದ ಒಂಜಿ ಅಕ್ಕೆಲ್ಲಿ ಹಾ. ಪಾರ್ವತಮ್ಮ ಪ- ಆ? ಪಾರ್ವತಮ್ಮ ಪಾರ್ವತಿ ಅಮ್ಮ ಅತ್ತು, ಪಾರ್ವತಮ್ಮ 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 ಪೊಂಜು ಹಾ. ಆ ಪೊಂಜೋದಲ ಮಲ್ಲ ಸುಖತ ಪೊಂಜೋದಲ ಅತ್ತು ಹಾ. ಒಂಜಿ ತುಯ್ಯೇರ ಒಂಜಿ ಏನೆತ್ತ ನಿಕ್ಕ ಉಂಗೆರ ಅವೆ. ನಂಗದೆಲ್ಲ ಕೊಂಡು ನಿಕ್ಕ ಅಂಡ ನಿಕ್ಕ ಅವನು ಎಂಚಿನ ಕೆಂಕಿ ದಪ್ಪೇರೆ ಅಟ್ಯಾರನ ಮದಿಮೆ ಆಯ್ನ ಪೊಂಜೋವು ಬೊಕ ಇಂಜಿನಕ್ಕಿದೆ ನಿಕ್ಕವು ಕಂಡನಿ ಬಿಟ್ಟಿದ್ದಕ್ಕೆ ಸಮಾಧಿ ಐಕ ಅಂಚ ಕಂಡನೆ ಅಂತ ಉಂಡ. ಬನ್ನಡೆಗೆ ಬತ್ತನೆ ಎಂಡ ಬಾರಿ ಎಡ್ಡೆ ಅವೆ ನಿಕ್ಕ ಒಂದು ಬಂಡತೆ ಎಡ್ಡೆ ಒಯ್ಕ್ ಒಯ್ಕೆ ಕೆಲವರನ ಗುಟ್ಟುದ ಬೇಲೆ ಮತ್ತ ಯಾನೆ ಮಲ್ಪುನೆ ಹಾ. ಯಾನಕ್ಕುಂಡು ನಮ್ಮದಲ್ಲೊಂಜಿ ಚಿಲ್ಲಾರಿ ತಿಕ್ಕಂಡ ಒಯ್ಲ್ನ ಮಲ್ಪ ರೆಡಿ ಜನ ಸೇರಿದೆ ಅಂದ ಅಂದ್ ಅಂಚ ಆರಿಗೆ ಎಂಡ ಆತು ವಿಶ್ವಾಸದಾಯ ಗೊತ್ತುಂಡೆ ಧೈರ್ಯ. ಒಂಜಿ ಗುಟ್ಟುದ ವಿಷಯ ಎಂಡ ಮಿನಿ ಏರಲ್ಲ ಪಂಡೇರ್ ನನ್ನ ಯಾನು ಜುವ ಪೊಂಡಲ ಕೊರಡ ಪಂಡ್ರೆ ಅದ ಓಪೆ ಅಂಚ. ಅಜತ್ತದ ಮುಪ್ಪತ್ತಾಯಿನ ತುಂಡು ಮಲ್ತು ತಕ್ಕೊಂಡು ನಾನು ಮನೆ ಆಹಾ. ಅಂಚಂದು ಪಣ ಅಂದೆ ಪೂರ್ತಿ ನಂಬೋಡ್ಚಿ ಒಂಜಿ ಬಯ್ಯಾನಗ ಸೊನ್ಪ ಪರಿಯನ್ನ ಊರಿನ ಬಣ್ಣಿ ಅರ್ಲ ಯಾವ ಅವು ಯಾವ? ಅಂಚೆತ್ತೆ ಸುರೂಕ ಪೊಂಜೋಣ ನಿನ್ನಡ ವಿಶ್ವಾಸ ಉಪ್ಪ ಕುಜಲ್ಲ ಕಪ್ಪಾತ್ ಜತ್ ಅಂದ ಅಂದ್ ದಾಯ್ತೆಗ ಬರಿಯರ ಬಂತೇರಿ ಹಾ. ಎಂಚಿನ ಅಂದ್ ಕೇಂದ್ ಬರ್ಪೆ ಬಣ್ಣಗತಿಗೆ ಸರಗಡು ರಾಣಿಯ ಸರ ಸರ ಬತ್ತಲೆ ತಿರುತಿಡು ಪಾರ್ವತಮ್ಮ ಮನದಿಡಿತಿನ ಬೇರೆ ಬಲ್ಪುನ ಕಾರಗ ನೆನೆದಳು ದೈವ ನಮ್ಮ ಸರಗಡು ರಾಣಿಯ ಸರ ಸರ ಬತ್ತಲೆ ಪಾರ್ವತಮ್ಮ ಪಾರ್ವತಮ್ಮ ಸ್ವಾಮಿ ದೇವರ ಹಿರೇ ಕಾಪೋಡು ಹಾ ಜನ ಗೊತ್ತಾಯ್ಜ ಗೊತ್ತಾ ಅವು ಮಾತೆರೆಲ್ಲ ಗೊತ್ತುಂಡು ಇನ್ನು ಪನೊಂದಿಜ್ಜಿ ಇಜ್ಜಿ ಎರ್ಮಾಲಿಡು ಪಾರ್ವತಮ್ಮ ಅಂದಂಡ ಗೊತ್ತು ಜನ ನರಮಣಿ ಏರ್ಲಜ್ಜಿ ಆಂಡ ಮಾತೆರೆಗ್ಲ ನಮ್ಮ ಮಲ್ಲ ಜನ ಆ. ಆಂಡ ನಮ್ಮ ಉಳಾಯ್ದ ಸಮಸ್ಯೆ ಮಾಕಿದಾಗಲೇ ಗೊತ್ತುಂಡ ಹ್ಮ್ ಪೊಂಜವು ಏಪಲ ತೆಲ್ತೊಂದಿಪ್ಪುಡಪ್ಪ ಪೊಂಜವು ಖುಷಿ ಇಪ್ಪುಡಪ್ಪ ಅಂತ ಆ ಆಂಡ ಉಲಾಯ್ದ ಬೇನಂಕೆ ಗೊತ್ತು ಆ ಬೊಕ ಏರು ದಿಂಜ ತೆಲ್ತೊಂದಿಪ್ಪುರ ಆ. ಏರು ಬುಕ್ಕೊರೆಯನ್ನು ತೆಲಿಪಾವೊಂದಿಪ್ಪುರ ಆ. ಅಕಲ್ನ ಉಲಾಯಿ ಕಂಡಾಬಟ್ಟೆ ಬೇನೆ ಉಂಡುಂದೇ ಲೆಕ್ಕ ಅಂದ ಹಾ ನಂಕಿತ್ತ ನಾವು ಬುಕ್ಕೊರೆ ಗಾಯರ ಬಲ್ಲಿಂದ ಇನ್ನು ಅಂಚಿ ಮುಚ್ಚಿದ ಬಾಡ್ನು ಹ್ಮ್ ಹ್ಮ್ ಆಂಡೆ ಪಂಡದು ಸುಖಜ್ಜಂಬೆರೆ ನೆಮ್ಮದಿ ಒಂಜಿ ಇಜ್ಜಿ ನರಮ್ಮನೆಗ್ ಕಾಸು ಕೊರಂಡಲ ತಿಕ್ಕಂದನ ಒಂಜಿ ಸೊತ್ತು ಬಂಡ ನೆಮ್ಮದಿ ಐನು ನಮೂನೆ ದೆತೊನೊಡೆ ಅಂದೆ ಅಂಚ ದಾದಾಲ ಒಂಜಿ ಮಲ್ಪೊಡುಂದು ಯೋಚನೆ ಮಲ್ತೊಂದುಲ್ಲೆ ಆಂಡ್ ಎರಡಲ್ಲ ಫನ್ಕಣ ಪೊಂಜವ ಅಂಚ ಬಂಡನಿಗೆ ಇಂಚ ಬಂಡನಿಗೆ ನಮ್ಮ ಒಂಜಿ ಬಂಡಂಡ ಊರು ಸುತ್ತು ಬತ್ತಾನ ಪತ್ತೊಂಜಿ ಆಪಡು ಅಂಚ ಬಾರಿ ಜಾಗೃತೆ ಪೋಡಿಗೆಲ್ಲ ಹಾಪುಂಡಿ ಅಡ ನಮಡ ವಿಶ್ವಾಸದ ಜನ ಉಂಡು ವಿಶ್ವಾಸದ ಜನ ಉಂಡೆ ಆಯ ಪೋಯಿಂಡ ಊರು ಇಂದು ಸಮಸ್ಯೆ ಆಪುಂಡು ಎಂಚಿನ ನಾಡು ಒಂಜಿ ಆಲೋಚನೆ ಮಲ್ತೊಂದುಲ್ಲೆ ಐನೊಂಜಿ ಆಪ ದೆಪ್ಪುಣಿ ಇಂದೊಂಜಿ ಆಪ ಮಲ್ಪುಣಿ ಅವೇನೊಂಜಿ ಸರಿ ಮಲ್ಪುಣಿ ಆಪ ದಾದ ಕೆರ್ಪಣ ಬೈ ನಿಕ್ ಬಣ್ಣಗ ಬನೇರ ಬಿಜ ಪೋರ್ತು ಲೋಕ ಪಂಡದ ಎಂಜಿನ ಎನ್ನ ಆಟದ ಗಾಡಿ ಬರ್ಪುನೆ ಪಂಡದ ವಾರಿಯರೇ ನಮಸ್ಕಾರ ಈರೆಂಜಿನ ಕಾಲ ಚತ್ ಈ ಬಣ್ಣಗ ಇರ್ಲ ತುಯ್ಜೇರತ್ತ ತುಯ್ಯರ ಬಳ್ಳಿ ಇತ್ತನ ಬೊಕ ಈ ಬತ್ತನ ಏರೆಲ್ಲ ಗೊತ್ತಾಯಿರಲ್ಲ ಏರು ಸುರುಟೆ ಬಂತು ಅರ್ನ ಕತ್ತಲೆ ಆಯ್ಬುಕಣಿ ಬೈದ್ವೈತಿ ತಂಡದಿ ಬರ್ತದ ಕತ್ತಲಾನೆ ಅಂದ ಮುಳು ಉಳೈಲೆ ಪೆರಂಡ ತುಯ್ಯರ ಬಳ್ಳಿ ನಂಡ ಕತ್ತಲೆ ಕೇರೆಗ್ಲ ತೋಜು ಜೊತೆ ಅಂಚ ತೇರೆಲ್ಲ ಗೊತ್ತಾರ ಬಲ್ಲಿಂದ ಅಂಚನ ಅಯ್ಯೋ ಕೆಲವು ವಿಷಯ ಗುಟ್ಟುದ ವಿಷಯ ಬರ್ಪಣತ ಅಂಚ ಬನ್ನಿ ಓ ಈ ಎಂಚಲ್ಲ ಅವಲ್ಲೆಕ ಓ ಎಂಚಲ್ಲ ಈತನೇಟ ಸಮವಲ್ಲೆ ನನ್ನ ಇರ್ ಕೇಂದ್ರ ಎಲ್ಲ ನನಗ ದಾನೆ ಅಪುಂತು ಓಡು ಹೌದೇ ಬೊಕ ಅಂಚತ್ ಇತ ಮಾತ ಊರುಡು ಕೆಲವು ಮಲ್ಲ ಮಲ್ಲ ಕಾಯಿಲೆ ವೈದ್ಯನಿಗೆ ಅಂಚಗೆ ಮಲ್ಲ ಮಲ್ಲ ಕಾಯಿಲೆ ಸುರುಕ್ ಎಣ್ಣೆ ಇಲ್ಲಡೆಗೆ ಬರೋಡು ದಾನೆ ಅರ್ಜಿ ಮಾಡ್ತಾರೆ ಇರಿ ಅಂಡೆ ಸರ್ ಇದ್ದ ನಾವು ಈರ್ನ ಇಲ್ಲದ ದಾನೆ ಬಾಕಿಲ್ ಗೊತ್ತು ಜೇ ಕಾಯಿಲೆಗೆ ಅಂಚತ್ ಕೇನ್ ಹೆಚ್ಚಿನ ಕೆನ್ನಿ ವಾ ನಮ್ನೆದ ಕೆನ್ನು ನಾವು ಆಂಡ್ ಸನ್ನಿ ಮೇರೆ ಅಡ್ಬುಕ ಬುಡದಿಂಚಲ್ಲ ಅಲ್ಲಿ ಬುಡದಿಪ್ಪಲ ಏರ್ನಲ್ಲ ಒಟ್ಟುಗು ಬೇಚಿನ ಬುಕ್ ಎಂಚಿನಿ ಬುಡತಿ ಎಂಕ್ ಮದಿಮೆ ಆತನ ಬರಿತೆಲ್ಲದಾನೆ ಬುಡತಿ ಎನ್ನೊಟ್ಟಿಗೆ ಇರ್ದಾನೆ ಮಂಡೆಗೆ ಮರ ಬರುತ್ತುಂಡ ದಾದಾ ತಿರ್ನ್ಯ ಬೊಕ ಮುರಾಣಿ ಜಾತ್ರೆದಲ್ಲೊಂಜಿ ಪೊಂಜೋನ ಪುಗೆಲ್ ಕೈವಾಡ ಇಂತ ಓಯ್ ಅಪ್ಪ ಪ್ರಚಾರ ಮಲ್ಪೊರ್ಚಿ ಮಾರ್ಯಾರೆ ಪೊಂಜೋ ಏರು ಜಾತ್ರೆ ಯಾನೇ ತೂಯಿನೆ ಯಾನಿಂಚ ಪೋನ ಪಿರಾವ್ರದ್ದು ತೂ ಒಂದಿತ್ತೆ ಈ ತುದ್ದ ಇತ್ತನು ಕೂಜಾಲ್ ಇಡೇ ಮುಟ್ಟೆ ಇತ್ತನು ಅಂದ ಪಿರಾವ್ರದ್ದು ತೂಯಿನ ಪಿರಾವ್ರದ್ದು ಈ ತುದ್ದ ಕುಜಾಲ್ ಇತ್ತನ ಎದುರುಡ್ದು ತೂತಾರ ಎದುರುಡ್ದುಲ್ಲ ಈ ತುದ್ದ ಗಡ್ಡಾಳ ಗಡ್ಡಾಳ ಹತ್ತನು ಗಡ್ಡ ಗಡ್ಡ ಹೌದು ಇತ್ತ ಆಂಜೋ ಬುಕ್ಕೆ ಆಂಜೋ ತಂದೆ ಬೊಕ ಆ ನಮೂನೆ ಕೂಜಾಲ್ ಬಿಡ್ತಿಂದ ಕುಜಾಲ್ ಬಿಡು ಅಂದೆ ಬೊಕ ದಾದ ಸಾಯ್ಪು ನಿತ್ತ ಪೊನ್ನುಲಂತ ಕುಜಾಲ್ ಬಿಡು ಜಾನೆ ಇತ್ತನೆಲ್ಲ ಬೊಂಡಗೆ ಎತ್ತ ಕೆತ್ತೊಂದು ಬರ್ಪೇರೆ ಕೆಲವು ಪುಂಜನಕಲು ಈ ತುದ್ದ ಕುಜಾಲ್ ಎತ್ತನ ಕತ್ತಿ ಎತ್ತದ ಈ ತುದ್ದ ಪುಚ್ಚದ ವಿಲ್ಲದಲಕ ಮಲ್ತೊಂಬರ್ಪೇರು ಐಕ ಆನುಲ ಅನ್ಲ ಉದ್ದೋಗು ಬುಡ್ದು ಸೈಕಾಂಚಿನ್ ಇಂದೆ ಉದ್ದದ ಅಂಗಿ ಬುರ ಅಂದ್ ಪೊನ್ನುಲಂತೂ ಸಾಧಾರಣ ಇಡೆ ಮುಟ್ಟೆ ಎತ್ತದ ನಾನುಲಲ್ಲ ಉದ್ದದ ಬಾಡ್ದು ಸೈಕಾಂಚಿನ್ ಅವಳ ಕೆಲವು ಪೇಂಟೆದ ನಡುಟ್ಟೆ ಓಡು ಈಡೆ ಮುಟ್ಟೆ ಎತ್ತದನಿ ಅವಳ ಇಲ್ಲ ನೇರ್ಪೇರ್ ತೋಜೋಡು ಜಿನ್ನ ಎತ್ತದ ಕೈಟೆ ಬತ್ತೊಂಬೈದ್ವೇರು ಬೊಕ ಆಂದಂಚ ಬನ್ನಿರ ಕೂಡ ಮಂಜೋ ಬನ್ಪುಂಡು ನನ್ನ ಅಂಚ ಮಿನಿ ಪನೋರ್ಚಿ ಮಾರ್ರೆ ಮದ್ಮೆ ಆತು ಚೆಂಕ್ ಸೈ ಅಡ್ಬಿಟ್ಟ ಇಂದು ನಿಕ್ಕು ಇಸೆ ಗೊತ್ತಾಂಡ ದಾನಕ್ಕೆ ಬರಿಯರ ಅಂತಾರಂದು ಗೊತ್ತಾಂಡು ದಾನೆ ಗೋಡೆಗಳಕ್ಕೆ ಬೀಪುಡ ಇಕ್ ಬನ್ನಿ ಕೆಲವು ವಿಷಯ ನಮ್ಮ ಜಾಗೃತೆ ಆಲ್ಪೊಡುಂದು ದಾನೆ ಇಂದು ಓವು ನಿಕ್ಕು ಇಸೆ ಗೊತ್ತುಜ ಇಜ್ಜಿ ಎನ್ನ ಕಂಡನಿಜ್ಜೇರತ ಕಂಡನಿಜ್ಜೇರ್ಂದೇ ನಾನು ಬರಿಯರೇನೇನಾ ಒಜ್ಜೆ ಬೆಟ್ಟದಿಡ್ರು ಹೊತ್ತುನ ಕಂಡನಿಜ್ಜೇರ್ಂದು ಏನಾಡ್ತದಲ್ಲ ಬೇಲೆ ಆವಡ ಅವು ಅವು ಈರು ಸುರುಕ್ ಮಾತ ತೂದು ಬಲೆ ತೂದು ಬಲೆ ಅಂಡೆ ಎಂಕ್ಲು ಪೊಂಜನಾಗಲು ನಿಕ್ಲೆದಾನೆ ನಿಕ್ಲೆಗೆ ಎಂಚಲಾಪುಂಡು ಎಂಕುಂದು ಸುರು ಅತ್ತ ಅಂಚೆಂಕು ಬಂಗ ಆಪುಣೆ ಅಂಚ ಪೊಂಜನಕ್ಲ ಅಂಚ ವಿಷಯ ತಿಕ್ಕಿಜಿನ ನಾಡು ನಾಡು ನತ್ತು ಪೋಟಿಕೆಲ್ಲ ಕಂಡನಿ ಪೋತೇರು ಪಿದಾಯಿ ಪೋತೇರು ನಾನು ಏ ತೋರ್ತು ಉಳಾಯಿ ಬರ್ಪೇರು ಅಂಡ್ರೆ ಅಪ್ಪಜಿ ಐಕೆ ನೀನಾಡ್ದೆ ದಾನಕ್ಕೆ ನೀನಾಡ್ದು ಒಂಜಿ ಬೇಲೆ ಆವಡಿತ್ತೇನೆ ಎಂಚ ಒಂಜಿ ಬೇಲೆ ಆವಡಿತ್ತೇನೆ ಅಲ್ಲಿ ನಾತೆ ಗಂಜಿ ಒಲ್ಪ ಏರೆಲ್ಲ ಮಂಗೆ ಆಲ್ತದ ಒಂಜಿ ಬಂಜಿ ದಿಂಜ ಒಂದಿತ್ತೆ ಮಾರೆ ಏನನ್ನು ಎತ್ತದ ನೀನಾಡ್ದು ಒಂಜಿ ಬಾಳೆ ಅಂದ್ ಮಂಡ ಈ ಏನಾಡ ಪೆಟ್ಟು ತಿನ್ಪಾಣ ಅಂದಿನಿ ಅತ್ ಎಂಚಿನ ಯಾರು ಬಣ್ಣೇನು ಬುಕ್ಕಂಜಿನ ಬಂಡಾರಿ ನೀನಾಡ್ದೊಂಜಿ ಬೇಲೆ ಆವಡಿತ್ತು ಬೇಲೆನಾ ಐನ ಬತ್ತಿ ಒಟ್ಟಿಗೆ ನೀನಾಡ್ದೊಂಜಿ ಬೇಲೆ ಆವಡು ಮಾರೆ ನಾಪು ನಾಪು ಜ ಪೂಜಾನೆ ಎಂಚ ನಾಡ್ದು ನೀನಾಡ್ದು ಬಣ್ಣ ಬೇನ ಬಾಣ ಅಂತ ಗೊತ್ತಾಯ್ತು ತಪ್ಪಂಡಕ್ಕೆ ನಿಕ್ಕ ಅಕ್ಷರ ಜ್ಞಾನ ಕಂಡಾಟ ಕಮ್ಮಿ ತಪ್ಪಂಡಿ ಅಯ್ಯೋ ದೇವರು ಉಪ್ಪು ತಿನ್ಪುಣ ನಾಳೆ ಒಂಜಿ ಚಪ್ಪಿಂಡು ನಿಕ್ಕ ಬೋರ್ಡ್ ತಿಲಕ ವ್ಯಾಕರಣ ಬದಲ್ತಿರೋತು ನಿಕ್ಕ ತಪ್ಪಂಡಕ್ಕೆ ಓತೆ ಇಂದು ಓವು ಜಾಲ್ ತುಯ್ಯಾನ ತೂತೆ ಆತೋ ಅಲ್ಲ ಒಂಜಿ ಎದುರ್ದೊಂಜಿ ದೈವದ ಚಾವಡಿನು ತುಯ್ಯಾನ ಅಂದೆ ಇದು ಆನಿಕೇನ್ ಎನ್ನ ಮಿಗ್ಗೆ ಒಂಜಿ ಇಲ್ಲ ಅವಳು ಅಂದೆ ಈತ ದಿಕ್ಕಡು ಜಾಗ ನಾಡೊಂದು ತೋಲ್ಲ ಸರಿಗಟ್ಟ ಆಯ್ಜವು ಇತ್ತ ಆತ ಮಲ್ಲ ಒಂಜಿ ಚಾವಡಿ ಅಗತ್ಯ ಉಂಡ ಅಂದೆ ಆಯ್ತಾ ಬದಲ್ ಕಲ್ಪ ಒಂಜಿ ಇಲ್ಲು ಮಲ್ತಡ ಆತ ಇತ್ತ ಎನ್ನ ಮೆಗ್ಗೆ ಒಂಜಿ ಇಲ್ಲ ಆತು ಅಂದ ಐತೆ ಐನು ಚಾವಡಿನ ದೆತ್ತದು ಇಲ್ಲು ಮಲ್ಪೆರ ಬಿದ್ದಾನೆ ಕಂಡ ನೆಡ ಪನ್ನಡ ಅರ್ನ ಕತೆ ಗೊತ್ತು ತನಕ್ಕೆ ಮೇಲ್ಗೆ ಲಾಗಿನತ್ತ ಅಂದ ಆತೆರ್ರ ಒತ್ತು ಪುಲ್ಯ ಗಂಡೆಲ ಪುಲ್ಯ ಗಂಡೆಲ ಲಾಗಿನ ಅತಿ ಬಯ್ಯಾನ ಗಂಡ ಕೆಲವು ಆಂಜನಕಲ್ ಕೆಲಸದ ಒತ್ತಡೋಡು ಪೊಂಜನಕಲಿಗೆ ಪೆದಂಪಾತಿರ ಮೇಲ್ಗಲಾಗಿ ಬೇರೆ ಇಂದು ಬೊಲ್ಪುಕುಲ ಮೇಲ್ಗೆಲಾಗಿ ಬೇರೆ ನಿತ್ತನ ಪಾತಿರ್ ಬೆಟ್ಟಿಗೆ ಬೇತೆ ಒಲ್ಲ ಕೈಮೀನಿ ಉಪ್ಪ ಕೈ ಕಾರ್ ಎಂಚಿನಲ್ಲೆದ್ದಿ ಎಂಕೆ ನಾಚಿಗೆ ಆಪುಂಡು ಆರ್ ಎಲ್ಲೆ ತೊಂದು ಎನ್ನ ಕಂಡನಿ ಮನೆಯ ನಾಚಿಗೆ ಆಪುಂಡು ಅಂತ ಬುಟ್ಲೆ ಪಗ ಬುಟ್ಲಿ ಎಚ್ಚಿನ ಬುಟ್ಲಿ ಬುಟ್ಲಿ ಕಂಡನಿ ಬುಟ್ಲಿ ದಾಯ್ತೆ ಅಂಚತ್ತು ಒಂಜಿ ಕೂಜಾಲ್ ಬರ ಬೊಲ್ಲೆನಾದ ಒಂಜಿ ಒಂಜಿ ಮರ್ಯಾದೆ ಉಂಡ ಒಂಜಿ ಅಮ್ಮೆ ಮಗಲ್ ಬೈಲೆ ಕದು ಅಂದ ನಿನ್ನೊಬ್ಬರ ಕಪ್ಪು ಒಪ್ಪುಂಡು ಕಪ್ಪು ಕಪ್ಪು ಉಂಡು ಎಂಚ ಕಪ್ಪು ಅಲ್ತೀನಿ ಯಾ ನಾವು ಇಂದು ಲೇಖ ಬೃಂಗ ತರೆಕ್ ವಾಡ್ನೆ ತರೆಕ್ ಕುಚಾಲ್ಗೆ ಈಟ್ ವಾಡ್ಯಾರ ಅಪ್ಪನ ಕಪ್ಪು ಮಾಡ್ತಾರೆ ಕೊಂಚ ಮರ್ಲೇರ ಬಾತೇನು ಅದಕ್ಕೆ ಏನ್ ಈರ್ನ ಗಂಡ ಬೊಲ್ದಾತನ ಮಂಡ್ಯ ಮಂಡ ತೀರ್ ಹೆಂಗ ಎಣ್ಣ ಎಣ್ಣ ಕುಜಾಲ್ ತಾನೆ ಕಪ್ಪತನಿಗೆ ಬೊಲ್ದಿತ್ತು ಪೂರ ಖಂಡನಿ ಮಂಡ್ಯ ಜಾಗ್ರತೆ ಬೊಲ್ದು ಕುಜಾಲ್ ತಗೊಂಡು ಬರೇ ನಾಡನೆ ಬೊಕ್ಕ ಈರತ್ತ ಬಣ್ಣೆ ಬೊಲ್ದಾತನ ಕುಜಾಲಿಂದ ಅಂಚತ್ತು ಫನ್ನೇನು ಐಕ ಪೂರ ಕುಜಾಲ್ ಬೊಲ್ದಿತ್ತು ಖಂಡನೆ ತವ ಐತೆ ಖಂಡನೆ ಪೋಯರ್ ನಾಚಿ ನಾಚಿಗೆ ಪ್ರಾಯಲು ಅಂತ ಹೆಚ್ಚಾನ ಬುಕ್ ಹೆಚ್ಚಿನ ಅಂತ ಪಂದ್ ನಡ್ತಾ ಸದಾ ನೇತ ಪ್ರಾಯ ಇರಿಡ್ದು ಇರಿಡ್ದು ಏನಾಡ್ದು ಒಂಜಿ ಇರುವ ವರ್ಷ ಮಲ್ಲೆ ಅಂತ ಅಚ್ಚಕ್ಕೆ ಮದಿಮೆ ಹೊಡೆದು ಬೀರ್ನ ಕಣ್ಣು ಪುಡಾದಿತ್ತನ ಒಂಜಿ ಎಲ್ಲಿ ಒಂಜಿ ಏಳ್ನೇದ ಏನ್ ಮುನ್ನೇದ ಮಿನಿ ಆತೋಡು ಪುರ್ಲಾತು ಪೋನಾಗ ಏ ಜೋಕುಲು ಬಾಪೆಲ್ಲ ಮಗ ಇಲ್ಲ ಪೋಪೆಲ್ಲ ಬಂತು ಅಂಚ ಆಪುಡವು ಬೊಕ ಕೆರ್ಲಿ ಬುಟ್ಲಿ ಕಂಡನೇನು ಬುಟಿ ಅಂಚ ಆಪುಜವು ಆಪುಜ. ಹಿರಿಯಕ್ಲು ತೂದು ಮಲ್ತಿನತ ಅವನಿ ಬ್ಯಾರಿ ಬಂತನಿಗೆ ಪೆನ್ನುಂಡೆ ಕಾಣುಂಬು ಆಸೆನೆ ಸೈತಾಂಡೆ ಕಾಣುಂಬು ಬೇಡಿ ಅನ್ನ ಹಾ ಪೊನ್ನಂತುನಾಗ ಆಸೆ ಆಪುಂಡು ಭೂತೊಂದುನ ಪೊಡಿಗೆ ಆಪುಂಡು ಈರ್ ನಿಕ್ಲ ಕೆಲವು ಬುಡಿಯದೆಲ್ಲ ಕತೆ ಅಂಚನೆ ಅತ್ತು ಕೆಲವು ಬುಡಿಯದೆಲ್ಲ ಕಂಡನೆ ಅಂತುನಾಗ ಬೊಡ್ಚಿಂದ ಆಪುಂಡು ಕಂಡನೆ ಆಸ್ತಿ ಅಂತುನ ಪೊಡುಂದ ಆಪುಂಡು ಓಲ್ನ ಆಸ್ತಿ ಇದ್ದಂದ ಎತ್ತಿನ ಕೆಲವು ಕಂಡನೆ ಲುತ್ತುದುಂಡ ಏತ್ ತಲೆಂಬು ಬರಿತು ಅದನ್ನ ಗೊತ್ತುಂಡೆ ಬುಡಿಯದೆಲ್ಲ ಊಂದುದು ಬತ್ತಿದಿ ಏನೈಕೆತ್ತ ಮದಿಮೆ ಆಪುಜಿ ತಲೆಂಬ ಜೋರಿ ಆಡು ಈ ಪನ್ನಗ ಎಂಚಿನ ಬಗುಳು ಅಂತ ಅರ್ಥ ಅತಿ ಅಕ್ಕೆ ಇತ್ತೆ ಕಂಡನಿ ತಾನೆ ಉಂಟು ಆರು ಒಂಜಿ ಆಪುಜಿಂದ್ ಆಪುಜಿನ ಆಪುಜಿ ಮೂಲ ಆಪುಜಿಂದ್ ಅಂಚ ಯಾನ್ ಪನ್ಪುಂಡು ಈ ಲೆಕ್ಕವಾಡ ಅವಳು ಒಂಜಿ ದೈವ ಇಪ್ಪುಂಡು ಅಂದ್ ಇತ್ತೆ ಆ ಸಾನವನ್ನು ದೆಪ್ಪುನೆತ ಬಗ್ಗೆ ಬೊಕ್ಕ ಎಂಚಿನ ಅಕ್ಕೆ ಇತ್ತೆ ಸಾನವು ದೈವದ ಅತ್ತ ಅಂದ್ ಐನ್ ದೆತ್ತು ದಿಲ್ಲು ಗಟ್ಟನ ಸರಿಯಾವ ಐತ ಮುಗ ಮೂರ್ತಿಲು ಮಾತದ್ದಿ ಐನ್ ದಾದ ಅಲ್ಪ ಈವರ ಮಣಿಪಂದಲ್ಲು ಒಂಜಿ ಮುಗ ಒಂಜಿ ಕಡ್ತಲೆ ಒಂಜಿ ಮಣಿ ಇಪ್ಪುಣಿ ಐನ ದಿಯರ ಆತಮಲ್ಲ ತಾನ ಬೋಡ ಬೊಕ್ಕ ಐನ್ ದಾದ ಐನ ಕೊಣದವಳು ಕೊಟ್ಟೇಡು ಬಾಡ್ರಾಪ್ಜ ಎಂಚ ಕೊಟ್ಟೇಡು ಬಾಡ್ರಾಪ್ಜ ಆತ ಒಂಜಿ ಮುಗೊಕ್ಕು ಒಂಜಿ ಕಡ್ಸಾಲೆಗ್ ಒಂಜಿ ಮಣಿಕ್ ಆತಮಲ್ಲ ಆತಮಲ್ಲ ಬೋಡ ಐನ ಅಲ್ಪ ಕೊಟ್ಟೇಡು ಬಾಡ್ಯಾರಪ್ಜ ಆತಾಡತ ಅತ್ತೆ ಅಕ್ಕೆ ಒಂಜಿ ಕಂಡನೆಗ ಒಂಜಿ ಬುಡೆದ್ದಿಗಿ ನಿಕ್ಲೆಗ್ ರಡ್ಡು ಮಾಳಿಗೆ ದಿಲ್ಲು ಬೋಡ ನಿಕ್ಲೆ ಬೋದು ಕೊಟ್ಟಾಡು ಗುಳ್ಳಿಯರ ಸಂಕಟ ಅನ್ನ ನಿಕ್ಲೆಗೆ ದೈವ ದೇವರೇ ಕೊರಡಿ ದೈವ ದೇವರನ್ನ ಸಸನ ಪೊಡ್ಚಿ ಯಾನು ಕೊರೊಡುಚ್ಚು ಅನ್ನತ್ತೆ ಐಕಿತ ಇಲ್ಲದ ಜಾಲ್ಟೆ ಅವಡ ಅಲ್ಪ ಒಲ್ಲ ಮಿತ್ತು ಕಟ್ರಾಪುಜ ಒಂಜಿ ದೈವದ ಚಾವಡಿಗಿಂದ ಬೇತ ಜಾಗುದು ಯಾರಪುಜ ಆತ ಅಂಚ ದೈವನು ಮತ್ತ ಜಾಲನ ಬಿಡ್ದು ಅಲ್ಲ ಗುಡ್ಡೇಡ್ಕೊಂಡು ಕುಳ್ಳ ಯಾರಪ್ಪ ನೀರ್ದಾದ ಬತ್ತಿ ಆತ ಬಣ್ಣ ಒಂಜಿ ಚಾವಡಿ ಕಟ್ರಾಪುಜ ಅವಳು ಅವು ಬಿಡ್ತ ತಯ್ಯಾಡು ಬಿಡ್ಲಿ ಇತ್ತೆ ಎನ್ನ ದಾನೆ ಬರಿಯರ ಎನ್ನಿದಾನೆ ಅವಿತೆ ಎನ್ನ ಕಂಡನಿಯೇ ಐತ ಸುದ್ದಿ ಬರ್ರಲ್ಲ ಅಲ್ಲಿ ಬೊಕ್ಕ ತೆಂಕಾಯಿ ಒಂಜಿ ಚಾಲ್ದ ಅಲ್ಲಿ ತದ್ದೆ ಪೊಟ್ಟು ದಾದ ಅನ್ಪುಂತೆ ಐಕ ನಿಕ್ಕ ಮಂತ್ರಾದಿನ ಗುರ್ತೊಂಡಕ ಏರು ಮಂತ್ರಾದಿ ಎಂಚಿನ ಪಪ್ಪುದಾರೆ ನೋಣಯ್ಯನ ನೋಣ ಅಂದ್ ಆ ಗುರುಜಿ ಗುರುಜಿ ಅಂದ್ ನೋಣಯ್ಯ ಗುರುಜಿ ನೋಣಯ್ಯ ಗುರುಜಿ I ಬಾರಿ ಪುದಾರ್ದ ಈಗ ಅಂದ್ ಪುದಾರ್ ಎಡ್ಡೆ ಉಂಡು ಈರಿಗೆ ಮರಲ್ಲ ಈರಿಗೆ ನಿಕ್ಲೆಗ್ ದೈವನು ನಂಬಿಯರೆ ಸಂಕಟ ನಿಕ್ಲೆ ಬಲಿಮೆದಾಯನ ಪನ್ಪರತಿ ಆಯನ ಕತೆ ಮಿನಿಕೆ ಅಂದ ಒಂಜಿ ಈತು ಕುಜಾಲು ಬಿಡ್ತಿ ಅಂದ್ ಪೊಕ್ಕಡೆ ಜನಕುಲೇನ ಮಂಗೆ ಆಲ್ಪೇರ್ನಿ ಹೆಚ್ಚು ಆತ ಜನ ಒಪ್ಪುಡಿಗೆ ಜನ ಪೋಪನೆ ಮರಲು ನೋಪೇರ ಜನ ಸೇರ್ದಿನ ಮುರಾಣಿ ಒಂಜಿ ದಿನ ಎಲ್ಲ ತೂತೆ ಏರ ಒಂಜಿ ಬಲಿಮೆಗೆ ಅನ್ನೋದು ಒಂಜಿ ಪೊಂಜೋ ಬತ್ತನೆಗೆ ಬತ್ತದು ಜವಂದಿ ಪೊಂಜೋಗೆ ಬತ್ತದು ಬಲಿಮೆ ದೀದ್ ಪಂಡೆಗೆ ನೀ ಕಾಯಿನಾತ್ ಬೇಕು ಒಂಜಿ ಆನ್ ಬಾಳೆ ಆಪುನು ಅಂದ ಪಂಡಿ ಬೆಟ್ಟಿಗೆ ಮನದನಿ ಮಗ ಅಂಗಾರೆ ಶುಕ್ರವಾರ ಆಯ್ತಾರ ಮೂಜಿ ದಿನ ಬಲಿಮೆ ಅಲ್ಪ ಶುಕ್ರವಾರ ದಾನಿ ಪೊಂಜೋ ಬಣ್ಣಗ ಅಪ್ಪೇನೆ ಅಮ್ಮೇರಿ ನೇಲಿ ಅಮ್ಮೇರಿ ಸಿದ್ಧಿ ಅಮ್ಮೇರಿ ಮಾತಾ ಫಿದಾಯಿ ವೃತ್ತನ ಸಮ್ಮಲೆ ಎಲ್ಲ ತೊಂಬೈದಿನ ಹೌದು ನೋಪಿಯರೆ ದೈ ನೋಪಿಯರೆ ಪಣ್ಣು ಸರಿ ಆತ ಒನ್ನನ ಅಮ್ಮೇರ್ ಬತ್ತದ ಒಂಜೆ ಚೊರೆಗೆ ಈ ಎಂಜಿನ ಮಂಡಾಲಿಗೆ ಮುರಾಣಿ ದಾಲ ಬಂತು ಜನ ಬಾಯಿನಾತ್ ಬೇಕು ಆನು ಬಾಳೆ ಆಪುಂಡು ಪಂಡು ಗಟ್ಟಿಗೆ ಹಾಕುದು ನಾ ಜನ ಹೌದೇ ಅಲ್ಲ ಕಂಡನಿ ತೀರ್ಬೋದು ರಡ್ಡು ತಿಂಗೊಲ್ಲ ಆತಜಿ ಆನು ಬಾಳೆ ಉಲ್ಪಾಡ್ದ ಆಪುಂಡು ಬಗ್ಲು ಬಗ್ಲು ಮುಜಿ ಕಾಸ್ತ ಇಂಬಿಯೇ ಬಲಿಮೆ ಬನ್ಪುನ ಅರ್ಬುಡು ಪೊಂಜೋನ ಕೈಟ್ ಕಾಸೇ ತುಂಡುಂದೆ ತೂತನೆ ಅಂತಂದೆ ಪೊಂಜೋನ ನಾಲ್ಡು ಕರಿಯನಿ ಉಂಡು ಅಂತೂತೇನ ಕಾಲುಗಿ ನಟ್ಟು ನಯನೆ ಬರಡು ಇಂಬಿಯ ಬನ್ಪುನಿಗೆ ಪೋದು ಕಾಕಾದ್ವಲ್ಲ ಮರ್ದುಂಡು ನಿನ್ನ ಬಂಜಿಡು ಕಾಕಾದ್ವಲ್ಲ ಅಂದ ಅವಾದಿಪ್ಯ ಎಂಚಿನ ಎಂಚಿನಿ ನಟ್ಟು ನಯನ ಬಂಜಿಗೆ ಮರ್ದು ನೈದು ಮಲ್ಲ ನಟ್ಟು ನಯ್ಯ ಅವು ಇದು ಪನ್ಪಿಜರ ಕೈಮಾಸ್ ಕೈಮಾಸ ತೀರ ಕುಲ್ಲುಲೆ ಪೊಕ್ಕ ಮತ್ತೆ ಡೋಂಗಿ ಹಾ ನನ ಗೊತ್ತುಂಡಿ ಕುಡು ಏರ್ಟಲ್ ಪನ್ಪುನಿಗೆ ಪೋ ಕಕ್ಕೋಡು ಏರು ಪಾಪ ದೇವತನ ಕಕ್ಕಂದೆ ನಿಕ್ಕು ಬಲಿಮೇವನೇರೆ ಅಪ್ಪುಜಿ ಸರಿ ಹೇಳ್ತಾರೆ ಅಪ್ಪುಜಿ ಓಡೆ ಓಲಣ್ಣ ಕಕ್ಕುನೆ ಪನ್ಪುನಿಗೆ ಇಂದ ಇಂಚಿನ ನಡೆ ಕಕ್ಕು ನಡೆ ಪೋಲಂದು ಕಡಪುಂಡು ಓ ಆಯ್ನೆ ಒಂಜಿ ಜನ ಆಡಪುಣ್ಣಿ ಆಯ್ನೆ ಇಂಚಿನ ನಡೆ ಪೋಡು ಒಂದು ಇತ್ತೆ ಇಂಬಿಯೆ ದಯ ಅಡೆ ಕಡಪುಂಡು ಇಂಬಿಯಾಗ್ಲ ಕಕ್ಕವು ನಾಯಗ್ಲ ಒಂಜಿ ಚೂರು ಎಡ್ಡೆ ಪುಂಡು ಆಯ್ ಐನುದ್ದೆ ತೊಂಬೆ ಇರ್ನು ದುಂಬಿಯ ಗುರುಪಿ ಓ ಇಟ್ಟಲ ಬೊಕ್ಕ ಈ ದುಂಬೆ ಪಾಪದೆ ಬಂಜಿಗಿದ್ದೆ ಬರ್ಪುನಂದೆ ಬತ್ತನಾಡ ಪನ್ಪು ನೀ ಕಕ್ಕ ಓಡಣ್ಣ ಓಲ್ಲ ಕಕ್ಕದು ಬಲ ನಿಂಬೆ ಪಂಡೆಂಡ ಆಯ ದುಮ್ಮುನಾನಿ ಬೈಯಾಡು ಪರ್ನಗನೆ ಒಂಜಿ ಕುಪ್ಪಿ ಎಚ್ಚ ಪರ್ದು ಕಕ್ಕದೆ ಬರ್ಪು ಜನ ಇಂಬಿಯ ದುಮ್ಮುನಾನಿ ಪರಿಯರ್ಲ ಕಾಸು ಕೊರಡು ಮನದನಿ ಬೊಲ್ಪು ಕಕ್ಕಿಯರ್ಲ ಕಾಸು ಕೊರಡು ಒರಡ್ ದೆಚ್ಚ ಕಾಕ್ಕಂಡ ಬಂಜಿ ಮಲ್ಲೆ ಆಪುಂಡಿಗೆ. ಕೆಲವುದ ಉಲ್ಲಕ್ಕೆ ಈತ ತಿನೇಲೆ ಬಂಜಿದ. ಅಂದ. ಬೊಕ್ಕ ಮೂರನೇ ಒಂಜಿ ಜನ ಕಕ್ಕ ಕಕ್ಕದ ಕರ್ಲಿ ಈತುದ್ದ ಬಿದಾಯಿ ಊರ್ದುಂಡು. ಬೊಕ್ಕ ಯಾನೊಂಜಿ ತಲಕ್ಕೆ ಎಡ್ಕೊಂಡು ಕುಟ್ಟು ದುಲಾಯಿ ಬಂಡು ಪೋಡು ಅಯ್ಯರ ಬುಕ್ಕ. ಅವು ಯುವ. ಬುಕ್ಕೆ ಎಂಚಿನೇ ಪೊಕ್ಕಡಿ ನಿಕ್ಲ ಐನು ಮತ ನಂಬೋರ್ ಚಕ್ಕೆ. ಅವ್ ಅವು ಮಾತ ಆದಿಪ ಅಂಡ ಈ ಸೈಡ್ ಬಾರಿ ಹುಷಾರುಲಿಗೆ. ನಂದ ಯಾನ್ ಯಾನ್ ಬರ್ಪೆ ಮಾತ್ರ ಎಂಕ್ ನಂಬಿಕೆ ಎದ್ದಿ ಬುಕ್ಕ ನಿಕ್ಲು ನಂಬುಲೆ ನಿಕ್ಲ್ನ ನಂಬಿಕೆಗೆ ಅಂದಾಲ ಪಂಡ್ರೆ ಎದ್ದಿ ಬರ್ಪೆ ಬುಕ್ಕ ಅಲ್ಪ ಅಂಚ ಸಿದ್ಧ ಇಂಚ ಸಿದ್ಧ ಅಂದ್ ಬಂದ ಎಂಕ್ ಬೆಚ್ಚಾವು ಬುಕ್ಕ. ಚೆಜ್ಜಿ ಸಿದ್ಧ ಈ ದಾಯ್ತ ಒಂಜಿ ವಿಷಯ ನಿಂಕ್ ಫನಿಯರ್ ಆಪಡಾಟ ಇಂದೇನೊಂಜಿ ಫಂಡದ್ ಆಯಡ್ ಒಂಜಿ ದಾಯ್ತಲ್ಲ ಲೈಕ್ ಬೋಡ ಐನೊಂಜಿ ಬಂದೋಬಸ್ತ್ ಗೊತ್ತಾಡ ಐನೊಂಜಿ ಮಲ್ಪಾದ್ ಒಂಜಿ ಮುಚ್ಚಿದು ಉಂಡ. ಅವು ಇತ್ತೆ ಈರೆಗೆ ಈರ್ನ ಕಂಡನಿ ಮಣಿಪೆರೆ ಅಲ್ಲಿ ಮಣಿಪೆರೆ ಭೂತದ ಚಾವಡಿ ಇಂದೆ ಪೋಡು ಅಲ್ತು ಕೊಡೆ ಬಲ್ಲೆ ಎಂಕೇತ್ ಕೊರ್ಪಾರು ಬೇತೆರೆ ನಿಕ್ಕೆ ಅಂದಲ ಕೊರ್ಪುಜ ಅಂಚನೆ ಅಂಚನೆ ಬೊಕ್ಕ ಧರ್ಮಗು ಎಂಕದಲ್ಲ ಮರಲಿದ್ದಿ ಈ ಮಂಡೆ ಚಾಪ ನಿಕ್ ನೆಟ್ಟು ರಡ್ಡರೆ ಕೊರ್ಪೇನ್ ಬೇತಿ ಅಂದ ಆವ ಬೊಕ್ಕ ಬೇಗ ಬರುಡು ಬೇತೆರೆಲ್ಲ ಫನಿಯರಲ್ಲಿ ಯಾನೇರಡಲ್ಲ ಪನ್ಪುಜಿ ಬೇಗ ಪಕ್ಕ ಕೇಂದ್ರ ಬತ್ತನ. ಬೊಕ್ಕ ನಿಕ್ಕೊಂಜಿ ಅರ್ಧ ವ್ಯವಸ್ಥೆ ಮಲ್ಪೆ. ಓ ಅರ್ಧ ಬಯ್ಯದ ಪರ್ಪುನೆ.